ನಮಸ್ಕಾರ. ತುಳುನಾಡದ ಮಾತೆರೆಗಳ ನಮ್ಮ ಒಡಲ್ ಜಿಂಜಿನ ಸೋಲ್ಮೇಲ ಇನಿ ನಮ್ಮ ಮಲ್ತೊಂದುಲ್ಲ ಪಚ್ಚ ಕೋರಿದ ಕೈಪು ಸುರು ಮಲ್ಪೊಡ್ದುಂಬು ನೆಕ್ಕು ಬೋಡುತ್ನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೋಂಗ. ಒಂಜಿ ಕಾಲು ಕಿಲ ಚರ್ಮದೇದಿನ ಇಡೀ ಕೋರಿ, ರಡ್ ಕಟ್ ಅಥವಾ ₹20 ಕೊತ್ತಂಬರಿ ಸೊಪ್ಪು, ಅರ್ಧ ಕಟ್ ಪುದೀನ, ಒಂಜಿ ಮಲ್ಲ ಚಮಚದಾತ ಬೇ ಸೊಪ್ಪು, ಇರುವ ಕಾಯಿ ಮುಂಚಿ, ಐನೆಡ್ದ ಆಜಿ ನೀರುಳ್ಳಿ, ರಡ್ಡು ಮಲ್ಲ ಚಮಚ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ, ಒಂಜಿ ಚಮಚ ಮಂಜಲ್, ರಡ್ಡಿ ಎಲ್ಲಿಯ ಚಮಚ ಜೀರಿಗೆದ ಪುಡಿ, ಏಪಲ ಕೊತ್ತಂಬರಿದಲ್ಲ ಜೀರಿಗೆದಲ ಪ್ರಮಾಣ ಮೂಜೆಗೆ ಒಂಜಿ ತಿಲಕ ಪೊಡು, ಅಂಚಾದಿ ಎನ್ಮ ಎಲ್ಲಿಯ ಚಮಚ ಕೊತ್ತಂಬರಿದ ಪುಡಿ, ಒಂಜಿ ಎಲ್ಲಿಯ ಚಮಚ ಎಡ್ಡೆ ಮುಂಚಿದ ಪುಡಿ, ಒಂದು ಇಲ್ಲದ ತೋಟಡೆ ಆತಿನ, ಒಂಜಿ ಎಲ್ಲಿಯ ಚಮಚ ಗರಂ ಮಸಾಲೆದ ಪುಡಿ, ನೆಟ್ಟು ಸುಮಾರು 17-21 ಸಾಮಾನುಲ್ಲ. ಅಗತ್ಯವಾದ ಒಂಜಿ ಲಿಂಬೆದ ರಸ, ದಾಯಪಂಡ ಈ ರೆಸಿಪಿಡ್ ಬೇತೆದಾಲ ಫಲಿತಾಂಶ ಇಜ್ಜಿ, ಒಂಜಿ ಮಲ್ಲ ಚಮಚದಾತ ಗೇರು ಬೀಜ ಒಂದು ಅಗತ್ಯ ಇಜ್ಜಿ, ಒಂಜಿ ವೇಳೆ ಪಾಡ್ಜಿಡ್ಲ ಆಪುಂಡು, ಅಂಚನೆ ಫ್ರೆಶ್ ಕ್ರೀಮ್ ಪಾಡ್ಜಿಡ್ಲ ಆಪುಂಡು, ರುಚಿಗೆ ತಕ್ಕ ಉಪ್ಪು, ಹಚ್ಪೊಡ್ದು 20 ml ಮುಂಟೆ ಎಣ್ಣೆ, ತಾರಾಯದ ಎಣ್ಣೆಲ ಉಪಯೋಗ ಮಲ್ಪೊಲಿ. ಸುರುಕಾದ ಒಂಜಿ ಮ್ಯಾರಿನೇಷನ್ ಮಲ್ತೊಂಗ ಐಕ್ ಬೋಡಾದ ಉಪ್ಪು, ಲಿಂಬೆ ರಸ, ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ, ಮಂಜಲ್, ಎಡ್ಡೆ ಮುಂಚಿದ ಪೊಡಿ, ಜೀರಿಗೆ ಪೊಡಿ, ಕೊತ್ತಂಬರಿ ಪೊಡಿ, ಬೊಕ್ಕ ಗರಂ ಮಸಾಲೆ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ತೊನ್ಲೆ. ಇತ್ತೆ ಕೋರಿ ಪಾಡ್ದು ಕುಡರ ಮಿಕ್ಸ್ ಮಲ್ತೊನ್ಲೆ. ಇತ್ತೆ ನೆಕ್ಸ್ಟ್ ಸ್ಟೆಪ್ ಪಚ್ಚ ಮಸಾಲೆ, ಐಕಾದು ಒಂಜಿ ಮಿಕ್ಸಿ ಜಾರ್ ದಿತ್ತೊನ್ಲೆ. ಇತ್ತೆ ಬೇಸೊಪ್ಪು, ಗೇರ್ ಬೀಜ, ಕಾಯಿ ಮುಂಚಿ, ಪುದೀನಲ ಕೊತ್ತಂಬರಿಲ ಒಂತೆ ನೀರು ಪಾಡ್ದು ಈ ನಮೂನೆ ದಪ್ಪ ಪೇಸ್ಟ್ ಮಲ್ದಿವನ್ಲೆ. ಒಂಜಿ ಬಣಲೆಳಿ ಎಣ್ಣೆ ಬೆಚ್ಚ ಮಲ್ಪಲೆ, ಎಣ್ಣೆ ಬೆಚ್ಚ ಆಯ್ಬಕ್ಕ ನೀರುಳ್ಳಿನ ಬಿಡ್ಲೆ. ಉಪ್ಪು ಪಾಂಡ ನೀರುಳ್ಳಿ ಬೇಗ ಕಾಯುಂಡು. ನೀರುಳ್ಳಿ ಈ ನಮೂನೆ ಬಾಡ ಮುಟ್ಟ ಕಾಯಲೆ. ಇತ್ತೆ ಮ್ಯಾರಿನೇಟ್ ಆತಿನ ಕೋರಿನ ಪಾಡ್ಲೆ. ಇತ್ತೆ ಜೋರು ತೋಟು ಮಿಕ್ಸ್ ಮಲ್ತೊಂದು ಇತ್ತಿಲಕ್ಕನೆ ಕೋರಿನ ಕಾಯಲೆ. 5 ನಿಮಿಷ ಆಯ್ಬಕ್ಕ ತೂನಂತೆ ಕಡಿಮೆ ದೀದು ಮಸಾಲೆನ ಪಾಡ್ಲೆ. ಇತ್ತೆ ಓ ಜಾರಡು ಮಸಾಲೆನ ಕಡೆದಾರ ಅವೇ ಜಾರಡು ನೀರನ್ನು ತುರತು ಪಾಡ್ಲೆ. ದಾಯಪಣ್ಣ ಮಸಾಲೆ ವೇಸ್ಟ್ ಅವರೇ ಬಲ್ಯತಿ. ಇತ್ತೆ ಕೈಪು ಕೊದ್ದಿಯೊಂದು ಬರ್ನಾಗ ಮುಚ್ಚಲ ಪಾಡ್ಲೆ. ಇತ್ತೆ ಕೋರಿ ಸುಮಾರು ಶೇಕಡ 90 ಬೈತಿ ಬಕ್ಕ ಫ್ರೆಶ್ ಕ್ರೀಮನ್ನು ಪಾಡ್ಲೆ. ಕ್ರೀಮ್ ಪಾಡಿ ಬಕ್ಕ ಜಾಸ್ತಿ ಬೇಯ್ಪವರೆ ಪೋವಡೆ 2 ನಿಮಿಷ ಯಾವು ಕೋರಿ ಪಚ್ಚ ಕೈಪು ತಯಾರಾತಂಡು. ಗೀ ರೈಸ್ ದೊಟ್ಟು ಬಲಸಿ 2 ಲೇಸದ ವನ ಸಾಪುಂಡು. ನೆಟ್ಟು 100 ಗ್ರಾಮ್ಗೆ ಸುಮಾರು 124 ಕಿಲೋ ಕ್ಯಾಲರೀಸ್ ಉಂಡು. ತುಳು ಭಾಷೆಡು ನನಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಕ್ಲೆ ಖುಷಿ ಆಂಡ ಥಮ್ಸ್ ಅಪ್ ಕೊರ್ಲೆ.